ಹಲೋ ಹಾಯ್ ಎಂಚೆಲ್ಲಾರು ಮಾತ ಇನ್ನೊಂಜಿ ನಿಕ್ಲೆ ದಾದ ವಿಡಿಯೋ ಅಂತಂದ್ರೆ ಬಂಡ ಒಂಜಿ ನಿಕ್ಲೆಗಿತ್ತೆ ಒಂದು ಕುಂಟು ಫ್ಯಾನ್ಸಿ ಸಾರಿ ತೊನ ಗೊತ್ತಾಗ್ನಕ್ಕೆ ಮಸ್ತ್ ಜಾರ್ನಿ ಪಂಡ ನೇನು ಇಂಚ ತೀಯರ್ಲ ಹಾಪುಜಿ ಯಾನಂದಕ್ಕೆ ಲೈನಿಂಗ್ ಪಾಡ್ಜಿ ಲೈನಿಂಗ್ ಬರ್ಚಿ ನಂದದು ಫ್ಯಾನ್ಸಿಗೆ ಪಲ ನಮ್ಮ ಲೈನಿಂಗ್ ಕೈಕ್ ಲೈನಿಂಗ್ ಪಾಡ್ದೇನೆ ಅಂತಾರ ಶೋಪು ಆನಂದಕ್ಕೆ ಇಂಕ ಲೈನಿಂಗ್ ಪಾಡೋಡೆ ಹಾಕುಂಡು ದಾದ ಪಂಡ ಉಂಟುಲ ತುಂದಿ ಇಜ್ಜಿ ಒಂದು ತುಲೆಕ್ಲೊಂಜೊಲೆ ಲೈನಿಂಗ್ ಇಜ್ಜಂದೆ ಪಾರ್ದ ಕೊರ್ನಲ್ಲ ಮುಲ್ಪ ಬುಡ್ಪುನ ಚಾನ್ಸ್ ಲೆಕ್ಕ ಜಾಸ್ತಿ ಉಂಡು ಡೆಡ್ ಸಾರಿ ಕಾಸ್ಟ್ಲಿ ಸಾರಿ ಅಂಚ ಐಕೋಸ್ಕರ ಕ್ಯಾನ ಲೈನಿಂಗ್ ಅಟ್ಯಾಚ್ ಮನ್ಪೊಡೆ ಆಪುನು ಲೈನಿಂಗ್ ಇಜ್ಜಂದೆ ಇಂಕ್ ಮನ್ಪೆರ ಆಪುಜಿ ಅಂಡ ಲೈನಿಂಗ್ ನಮ್ಮ ಮಿಷಿನ್ ನೇನು ಜಾರ್ನು ಮಸ್ತ್ ಏತು ಪಿನ್ನು ಪಾಂಡಲ ಒಂಥರ ನೀಟ್ ಅದುಂತುಜಿ ಅಲ್ಪ ಅಲ್ಪ ಬೊಗ್ಗಲ್ ಹಾಪುನು ಒಂದೇಟ್ ಐಕ್ ಎಂಚ ಗಮ್ಮು ಪಾಡ್ದು ಎಂಚ ನಮ್ಮ ಲೈನಿಂಗ್ ಕೊಕ್ಕ ಬಂಡದು ಮನ್ಪ ಇದಕ್ಕೆ ತಂಜಿ ಇಂದು ಪೊಂದು ಮಂದುಜಿ ಪಂಡ ಕೈಕೆ ಒಂದು ಕಟ್ಟು ಮಂದುಜಿ ಕೊಂಜಿ ಕೈ ಒಂಜಿ ಕಟ್ಟು ಮನ್ಪುಗ ದಯ ಪಂಡ ಕಾಲು ಇಂಚನೆ ಕೊರ್ಕ ಪಂಡದು ಮಂತೆ ಅಂಡ ಏನ ಮೆಟೀರಿಯಲ್ ತೂನಾಗ ಅಂಚ ಕೊರ್ಪುಲಾಕ ಇಜ್ಜವು ಫುಲ್ಲು ಅದು ಕೋತುಂಡು ಕೈಕೋಸ್ಕರ ಅನ್ನದೆ ಕೊಂಜಿ ಕೈ ಫುಲ್ಲಾಗ ಪಂಡದು ಕೈ ತಂದಿಟ್ಟೆ ಮಂತದು ಕೊರೊಂದುಲ್ಲೆ ಒಂಜಿ ಕೈ ಕಟ್ಟಿಂಗ್ ಮಂತದು ನಿಕ್ಲಿಗೆ ಏನ ಗೊತ್ತಾ ಇದೇನು ಇಂಚ ಫುಲ್ಲವನ್ನೇ ಬಂದು ತುಜಿಪ್ಪವೆ ಕುಂಟು ನಮ್ಮ ದಾದ ಬಂದ್ಬಿಡು ಇಂಚ ಫುಲ್ಲು ಬೀದು ನಂಗೆ ಒಂದು ಉಲ್ಟದಿಯೋಡು ಈ ಶೈನಿಂಗ್ದ ಒಂದು ಉಲೈ ಪೋಡು ಈ ಕುಂಟು ದೇಕ್ ನಮ್ಮ ಫಸ್ಟ್ಗೆ ಈಂದೇಕ್ ನಮ್ಮ ಒಂದು ಪಾಡಗ ಅಂತಲೇ ಇದು ನಮ್ಮ ಇದು ಪುರ ಸ್ಟೋನ್ ವರ್ಕ್ದಲ್ಲ ಒಂದು ಮನ್ಪುನ ಇತ್ತನ ನಮ್ಮ ಈ ಗಮ್ಮನು ಇಂಚನ ಕನಪ ಒಂದು ಇಂಚಲ ತಿಕ್ಕುನು ಮಾರ್ಕೆಟ್ ಅಂದ್ರೆ ಆನೊಂದು ಆನ್ಲೈನ್ ತರ್ಪ ಅದನ್ನ నేను దాని అనుకుంటున్నా అంటే మస్త్ ఈజీ ఆపు నాకు కొంచెం ఫుల్ తోలి ఇంచ ఫుల్ ನಮ್ಮ ಗಮ್ಮುನು ಪಾಡಲ್ಬೋದು ಏರೆನ್ನ ವಿಡಿಯೋ ಫಸ್ಟ್ ಟೈಮ್ ತೊಂದಿಲ್ಲ ಅಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಂತದೆ ವಿಡಿಯೋ ತೋಲಿ ಅಂಚನೆ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊಂಜಿ ಕೊರಿಯಾರ ಮರಪೊಚ್ಚಿ ವಿಡಿಯೋ ತೋಂತಲೆಕನಂಜಿ ಲೈಕ್ ಕೊರ್ಲಿ ನಾನು ಅನ್ಕೊಟ್ಕೊಂಡ ನಾನು ಫುಲ್ಲು ಮಾತ್ರ ನಾವು ಕತ್ತನಾಗ ಆಡು ಮನ್ಪುನಾಗ ಆಡು ಫುಲ್ಲು ನೀಟಾದೇನು ಮನ್ಕೊಡು ಬರ ಗಮ್ಮು ಕತ್ತದ ಮಸ್ತ್ ಬಂಗ ಹಾಪಲ್ತೀರ ನಮ್ಮ ಕೈನ ಕ್ಲೀನ್ ಮಾಡ್ತಾರೆ ಫುಲ್ಲು ನಮ್ಮ ಗಮ್ಮು ಕೊರನೆ ತೊಕೊಂಡಕ್ಕೆ ಫುಲ್ಲು ಸ್ಟಿಚ್ ಕೊರೊಂದು ಪೋಡು ತೋಲಿ ಕ್ಲಿಯರ್ ಆದಿತ್ತೆ ಸೊ ಹತ್ತು ಹಿಂದಿತ್ತೆ ಈ ಮೆಟೀರಿಯಲ್ಗೆ ಮನ್ಪುನಕ್ಲಿಗೆ ಪುರಲ್ಲ ಮನ್ಪುನಕ್ಲೆ ಲಂಚನೆ ಇಂಚಿನ ಪುರ ಇಂದು ಗೊತ್ತಾಂಡ ನಂಗೆ ಸ್ಟಿಚಿಂಗ್ ಮಸ್ತ್ ಈಸಿ ಆಪುನು ಹಿಂದೆ ಒಂದು ಮನ್ಪೊಲಿ ಫಾಲೋ ಅನ್ಪೊಲಿ ನಂಗೆ ಇಂಚಿನ ಒಂಜಿ ಇಂದು ಒಂಜಿ ದೆತ್ತದು ನಮ್ಮ ಪೊಲ್ಲುನಾಗ ಲಂಚನೆ ಇಂಚಿನ ಒಂಜಿ ಗಮ್ಮು ಪುರಿತ್ತನ ಮಸ್ತ್ ಎಡ್ಡೆ ಓವಾಡು ಸ್ಟೋನ್ ಆವಡು ಒಂಜೊಂಜಿ ಕೆಲವ್ರನ್ನ ಸ್ಟೋನ್ ಹಾಕೊಂಡು ಬಂತಿತ್ತನ ಲಕ್ಕ ತಿಪ್ಪುನು ಅಪ್ಪಾಗ ನಂಗೆ ನೇನು ಪಡ್ತಿದ್ದು ಫುಲ್ ಕೊರಿಯರ್ ಹಾಕುನು ಅಂಚ ಫ್ರಿಜ್ಜಿ ಪಾತ್ರೆನಾಗ ಫುಲ್ಲು ಸ್ವರಪುರ ಚೇಂಜ್ ಆಗ್ತದೆ ದಾದ ಪಂಡ ಏನೋ ಮುರಾಣಿಯವರ ಪಂತೆ ಎಲರ್ಜಿ ಪಂಡ ಏರ್ ಲಂಚನೆ ಒಂಜಿ ಹುಷಾರಿಜ್ಜಿಂದು ಪುರ ಅಂಡ ಕೇರ್ಲೆಸ್ ಮನ್ಪೋಚಿ ಅಂಚ ಹುಷಾರಿಜ್ಜಿಂದು ಪಂಡ ಕೇರ್ಲೆಸ್ ಮನ್ಪೋಚಿ ಪಂಡ ಯಾನ್ ಲಂಚನೆ ಸ್ಟಾರ್ಟಿಂಗ್ ಎಂಕ್ ಸ್ಟಾರ್ಟ್ ಅಯ್ಯಿ ಎಲರ್ಜಿ ಕಿರ್ಮುನ ಫುಲ್ಲು ಪಂಡ ಕಿರ್ಮುನು ಪಂಡ ಅದ್ನ ಪರಪಜಿ ಅಂಚ ಫುಲ್ಲು ಎಲರ್ಜಿ ಪಂಡ ನಮ್ಮ ಇಂಚ ಎಲರ್ಜಿನ ನಮ್ಮ ಕಿರ್ಮುನ ಅಲ್ಪನೆ ಫುಲ್ ಆತ ಆಗ ದಪ್ಪ ದಪ್ಪ ಆಪುನು ಅಂಚ ಓಲ್ ನಮ್ಗೆ ಕಿರ್ಮೆರ ಸ್ಟಾರ್ಟ್ ಅನ್ನಪ್ಪಾಗ ಆ ಕಡೆ ದಪ್ಪ ದಪ್ಪ ಆಪುನು ಅಂಚ ಒಂಥರ ಕಿರ್ಮೆರ ಸ್ಟಾರ್ಟ್ ಅನ್ ಫಸ್ಟ್ ಸ್ಟಾರ್ಟಿಂಗ್ ಇದೆ
ಅಂಚ ಅದು ಒಂಚೂರು ಚೂರು ಇಂಚ ಪುರ ಮರ್ದು ಒಂದು 2 ದಿನ ಇಂಚನೆ ಅಲ್ಲಿ ಮರ್ದ ಒಂದು ಪುರ ಮಂತೆ ಅಂಡಲೆಕ್ ಕಮ್ಮಿ ಆಯ್ಸಿ ಅಂಚೆ ಪೋದು ಮುಲ್ಪದ ಡಾಕ್ಟರ್ ಮರ್ದು ಮಂತೆ ಎಟ್ಲೇಕ್ ಕಮ್ಮಿ ಆಯ್ಸಿ ಒಂಜಿ ಅಮ್ಮನೆಲ್ಲ ಹಿಡ್ಕೊಂಡು ಕಲ್ಪದೊಂಜಿ ಡಾಕ್ಟ್ರೇನ ಅಂದು ಮಂತೆ ಮರ್ದು ಪರ್ನಾಗ ಒಂಚೂರು ಕಮ್ಮಿ ಆಪುನ ಅಲ್ಲ ಅವು ಮೂಜಿ ತಿಂತ ಕೊರ್ದು 4 ದಿನ ತನಕ ಪ್ರಿಕ್ರಿಮೆಂಟ್ ಸ್ಟಾರ್ಟ್ ಆಪುನ ಅಂಚೆ ಎಲರ್ಜಿ ಅದು ಅನ್ನಗ ಬೊಕ್ಕ ಯಾನು ಪೋಯಿನಿ ಮುಲ್ಪನೆ ಎಂಗಲ ಅಮ್ಮನ ಕಲರ್ ಕಡೆ ಅಂಚಿ ರವಿ ಕಿರಣ್ ಪಂಡದಂಜಿ ಅರ್ನ ಡಾಕ್ಟರ್ನ ಆಯುರ್ವೇದಿಕ್ ಮರ್ದಕ್ಕೆ ಪೋಯ ಲಾಸ್ಟ್ಗೆ ಅನಾಗ ಅರ್ನದ ಅರ್ನ ಮರ್ದಕ್ಕೆ ಅಂತದು ಗೊತ್ತುಂಡು ಆಯುರ್ವೇದಿಕ್ ನಂಗೆ ಬೇಗ ಇಂಗ್ಲೀಷ್ ಮರ್ದಲ್ಲ ಕಮ್ಮಿ ಆಪುಜಿ ಒಂಜಿ 2 ದಿನ ಪೋದೆ 2 ದಿನ ಫುಲ್ ಅಂಚನೆ ಚೂರು ಇತ್ತನು 2-3 ದಿನ ಆದಾಗ ಚೂರು ಆನ ಕಮ್ಮಿ ಆನ ಅಲ್ಲ ಕರೆಕ್ಟ್ ಒಂದು ಆಯ್ಜಿ ಅಂಚ ಎನ್ನ ಮಗ್ಗಲೆಗ್ ಮಸ್ತ್ ಪೋಡಿಕೆ ಬರ್ಚಿ ಬ್ಲಡ್ ಟೆಸ್ಟ್ ಮನ್ಪುಗ ಅಂದ್ರೆ ಅಂಚ ತೂಕ ಪಂಡದು ಪಿರ ಬೇತೆ ಡಾಕ್ಟ್ರನ್ ಪತ್ತನೆ ಅಂದ ಹಿಡ್ದು ನಮ್ಮ ಅವೇ ಡಾಕ್ಟ್ರನ್ ಪತ್ತಗ ಅಂಡ್ ಅಂಚ ಪಿರ ಅಡಿಗೆ ರವಿ ಕಿರಣ್ ಅಡಿನೇ ಆಯುರ್ವೇದಿಕ್ ಅಡೆ ಪೋಯ್ ಅಂಚ ಆರ್ಡ ಪಂಡೆ ಆನೆಂಕ್ ಬ್ಲಡ್ ಟೆಸ್ಟ್ ಕೊರ್ಲಿ ಬ್ಲಡ್ ಟೆಸ್ಟ್ ವರ ಮನ್ಪ ತೂಪೇನು ಮಸ್ತ್ ಸಮಯ ಒಂದು ಅದು ಕಮ್ಮಿ ಆಪು ಜಾತೆ ಐಕ 6 ಪಂಡೆ ರೀತಿಯನ್ನು ಕಸ ಚೇಂಜ್ ಮಂತು ಕೊಡ್ತೆ ಬ್ಲಡ್ ಟೆಸ್ಟ್ ಬರ್ಚಿ ಇರೇ ನೀವು ಏನು ಕಮ್ಮಿ ಮಂತನ ಇರೇ ಗುಣವಂತನ ಆಡತ್ತೆ ಇರೇ ನಾನು ಬ್ಲಡ್ ಟೆಸ್ಟ್ ಬರ್ಚಿ ಮರ್ದೆ ಕೊನೊಲಿ ಪಂಡೇರು ನಾನು ಚಾರೆ ಧೈರ್ಯ ಕೊರ್ನೇದೊಕ್ಕ ಪಿರ ಬ್ಲಡ್ ಟೆಸ್ಟ್ ಬರ್ಚಿ ಬಂಡದನ್ನು ಮಂತೆ ಅಂಚಕಂತದ್ದು ಪ್ರಾಯ ನೇರ್ದು ಬೊಕ್ಕ ಸ್ಟಾರ್ಟ್ ಆಯ್ನೆ ತೆಮ್ಮ ಇತ್ತೆಲ್ಲ ಇಂಕ್ ಅದೇ ರಾಪುಜಿ ತೆಮ್ಮಡು ಅಂಚ ತೆಮ್ಮ ನಮಕ್ ಏಪಲಿಪ್ಪುನು ತೆಮ್ಮ ಬಣ್ಣ ನಮ್ಮ ಕೇರ್ಲೆಸ್ ಐಕ್ ಪನ್ಪುನು ಕೇರ್ಲೆಸ್ ಪನ್ಪುಜಿ ಪಂಡ ಸ್ಟಾರ್ಟಿಂಗ್ ಏನು ಮಂತನ ನಮ್ಮ ಒಂಚೂರು ಜಾಸ್ತಿ ಮಲ್ಲೆ ಡಾಪುನು ಒಂಚೂರು ಎಲ್ಲೆಲ್ಲಿ ಡಾಪುನು ನಮಕ್ ಸ್ಟಾರ್ಟಿಂಗ್ ಮರ್ದು ಪೂರ ಒಂದಕ್ಕೆ ನಮ್ಮದಾದ ಮನ್ಪ ಪೂರ ಇಂಚನೆ ಮನ್ಪ ತೆಮ್ಮ ಆ ಕಸೆ ಈ ಕಸೆ ಫಸ್ಟಿಗೆ ವೈಟ್ ಕಮ್ಮಿ ಆಪು ನಂದ ಕಮ್ಮಿ ಆಪುಜಿಂದ ಬಂದ್ರೆ ಅರ್ಜಿ ಅಲ್ಲಿ ಮರ್ದಟ್ಟು ಮಸ್ತ್ ಕಮ್ಮಿ ಆಪು ನಮ್ಮ ಇಲ್ಲದ ಇಂಚ ಪುರ ಅಂದ್ವಾಂಡ ಅಂದ್ರೆ ಕೆಲವುದಾದ ಆಪುನು ಒಂಜಿ 3 ದಿನ 4 ದಿನ ಕಮ್ಮಿ ಆಯ್ತು ನಮ್ಮ ಪಿರಲು ಕುಲ್ವಾ ಒಂಜಿ 2 ದಿನ ತೂ ನಮ್ಮ ಅಲ್ಲಿ ಮರ್ದಟ್ಟು ಹೈಟ್ ಕಮ್ಮಿ ಆಪುನು ಮಸ್ತ್ ಕಮ್ಮಿ ಆಪುನು ಉಂಡು ಅಲ್ಲಿ ಮರ್ದಟ್ಲ ನಮ್ಮನೆ ಕಸೆ ಆದಿಪ್ಪುನ ಶುಂಠಿ ಕಸೆ ಅವನು ಪೂರ ಎಡಮೆಂಚಿ ಕಸೆ ಪುರ ಮನ್ಪುನು ಅಂದ್ರೆ 3 ದಿನ 4 ದಿನ ಉಂಟು ಜಾಸ್ತಿ ಇದೆಯೇ ಕಮ್ಮಿ ಆಯ್ತು ತೆಮ್ಮ ಪಂಡ ರಾತ್ರಿ ಚೆಪ್ಪರೆ ಅಂಚ ತೆಮ್ಮ ಪಂಡ ತೆಲೆಂಕ್ ಒಂದು ಬರ್ಪುಜಿ ಜಾಸ್ತಿ ಪಾತ್ರೆ ಆಪುಜಿ ಜಾಸ್ತಿ ಪಾತ್ರೆ ಆಪುಜಿ ಅಂಚ ಪ್ರಯತ್ನ ದಾದ ಪಂಡ ಒಂಜಿ ವಿಡಿಯೋ ಮನ್ಪೊಡೆ ಅಪ್ಪನು ಯೂಟ್ಯೂಬ್ ಅನ್ನ ಗೊತ್ತಿಪ್ಪನು ಎಂಕ್ಲು ಹುಷಾರಿಜ್ಜಿ ಪಂಡ 1 ವಾರ 2 ವಾರ ಓಕೆ ವಿಡಿಯೋ ಪಾಡಂದ ಕುಲ್ಲೊಲಿ ಬೊಕ್ಕ ಜನವಾರ ವಿಡಿಯೋ ಅನ್ನಗೇತ ಭಂಗ ಮತ್ತಿಪ್ಪನು ಯೂಟ್ಯೂಬ್ ಚಾನೆಲ್ಗೆ ಈತು ಒಂದು ಪರಿಹಾರ ಪಡೋದು ಪಿರ ನುವಾನಾಗ ಮಸ್ತ್ ಕಷ್ಟ ಆಪುನು ಅಂಚ ಒಂಜಿ ಅಲ್ಪ ವಿಡಿಯೋ ಬಂದು ಪಾಡಗ ಪಂಡದು ಒಂದೊಂಜಿ ತಂದು ತೋದಿತ್ತನು ಬ್ಲೌಸುದ ಅಂಚ ಓಕೆ ಇತ್ತೆ ಒಂಚೂರು ಓಕೆ ಅಂದಾತನು ಇತ್ತೆ ಪಿರ ಅಂದು ಮಂತದು ಇತ್ತು ಒಂಚೂರು ಅಲ್ತಾನೆ ನಾನು ಈ ತೆಮ್ಮಗಲ ಮರ್ದಕ್ಕೆ ಪೋಯ್ನಾರ್ನಾಡೆ ಆಯುರ್ವೇದಿಕ ಮರ್ದಿಗೆ ಮಂತನಿ ಅಂಚದು ಆಯುರ್ವೇದಿಕ ಪತ್ತನ ಮಸ್ತ್ ಎಡ್ಡೆ ಪನ್ಪೇರು ನಮ್ಮ ಇಂಗ್ಲೀಷ್ ಮರ್ದದ ಆಯುರ್ವೇದಿಕ ಮರ್ದು ಎಡ್ಡೆ ಪತ್ತನ ನಂಗೆ ಬಂದದು ಕೆಲವರಿಗೆ ಏತಂದು ಮಂತನ ಆಯುರ್ವೇದಿಕ ಮರ್ದು ಪತ್ತುಜಿಗೆ ನನ್ನ ಮೆಲಾನೆ ಕಮ್ಮಿ ಆಪ್ನು ನನ್ನ ಬಾರಿ ಎಡ್ಡೆ ಆಯುರ್ವೇದಿಕ್ ಮರ್ದು ಮಂತನ ಅಂಚಿತೆ ತೆಮ್ಮಗಲನ ಅರ್ನಡೆಗೆ ಪೋಂದಿಲ್ಲ ಇತ್ತೆ ಒಂಚೂರು ಮುರಾಣಿ ಹಿಡ್ದು ಪುರ ಇತ್ತೆ ಚೂರು ಓಕೆ ತುಂಬುಡ್ದು ಒಂಚೂರು ಆವಲಿಂದ ತೆಮ್ಮ ಪುರ ಅಂಚ ಐಕ್ ಬಂದ್ಪುನಿ ಏರ್ಲಂಚನೆ ಎಲ್ಲಿ ಒಪ್ಪುನು ಅಣ್ಣ ನಮ್ಮ ಕೇರ್ಲೆಸ್ ಮನ್ಪೇರ ಬಲ್ದಿ ಕೇರ್ಲೆಸ್ ಮನ್ಪೋಚಿ ಏರ್ಲ ಕೇರ್ಲೆಸ್ ಮನ್ಪೋಚಿ ಮರ್ದು ಪೋಲಿ ಒಯ್ಕಾನ್ಲಂದು ವಾನಾಗ ಬೊಕ್ಕ ನಂಗೆ ನಂಗೆ ಅವು ರಪ್ಪ ಕಮ್ಮಿ ಆಡು ನಮ್ಮ ನೆನತು ನಾ ಕಮ್ಮಿ ಆರಕ್ಕೆ ಇಂಜಿ ಪಣ್ಣ ಒಂಚೂರು ಜೋರ ಆಯ್ನಿರ್ದು ಒಕ್ಕ ಬಾರಿ ಬಂಗ ಕಮ್ಮಿ ಆಯ್ರ ಪಿರ ಯಾಕೆ ನಂಗೆ ಸ್ಟಾರ್ಟಿಂಗ್ ನಮ್ಮ ಮರ್ದೇತೊಂದಂಡ ಸ್ಟಾರ್ಟಿಂಗ್ ನಮ್ಮ ಒಂದು ಆಯಲ ಕಣಿಂಜಿ ಮರ್ದೇತೊಂಡ ಬೇಗ ಕಮ್ಮಿ ಆಪುನು ಆಯಿತು ದಿನ ಮಸ್ತ್ ಪೊರೆಲ್ಲ ಇದು 1 ತಿಂಗಳು 2 ತಿಂಗಳು 2 ತಿಂಗಳು ಬಿಟ್ಟು ಅಂಚ ಹೋಪುನು ಆಯ್ತು ಏರಾಗ ಇಂಚ ಹುಷಾರಿಜ್ಜಿನ ಪ್ರಯತ್ನ ಕೇರ್ಲೆಸ್ ಮನ್ಪಚ್ಚಿ ಮರ್ದಗ ಪೊಲಿ ಬೇಗ ಕಮ್ಮಿ ಆಪುನು ಮರ್ದಗ ಪೋಣ ನಾವು ಪಿರಲಿಲ್ಲ ಕುಲ್ಲು ತನಗಂದು ಆಪುಜಿ ಕಮ್ಮಿ ಆಪುಜಿ ಮನ್ಪನಾಗ ಅಂಚ ಒಂದೊಂಜಿ ಬ್ಲೌಸ್ದ ಅಂದು ತೀಯರದೆ ಪೊಲಿ ಇದಕ್ಕೆ ಲೈನಿಂಗ್ ಏನು ಪಂಡ ದಾಲ ಸ್ಟಿಚ್ಚಿ ಪುರ ದಾಲ ಮಂದಿಜೇನು ಕಾಲಿಂದ ಎಟ್ಟೆ ಕುಲ್ಲಾಯಿನಿ ಗಮ್ಮುಡೆ ಕುಲ್ಲಾಯಿನಿ ನಿಕ್ಲೆಗ್ ಇಂಚಂದು ಮಂತಿತ್ತನ ಎಂತೂ ಲೈನಿಂಗ್ ಆಗುನು ಕನರ ಪನ ಒಂಜಿ ಗಮ್ಮು ಇಂಚ ಪಿರೊಂಜಿ ಗಮ್ಮುಲ ಬರ್ಪುನು ಅನ್ನೊಂದು ಎಡ್ಡೆ ಉಂಡು ಗಮ್ಮು ಇಂಚನ ಕಂತನ
ನಿಕಲ್ ಫ್ಯಾನ್ಸಿ ಸೀರೆ ಬಂದಾಗ ಒಂದು ನಮಕ್ ಡೈರೆಕ್ಟ್ ಅದು ಕೆಲವೇರದಾದ ಮಾಡ್ತಾರೆ ಈ ಫಸ್ಟ್ ಕಲ್ತೊಂದಿತ್ತನಕ್ಲಿ ಪುರ ಮಸ್ತ್ ಕಷ್ಟ ಆಪಣಿಂಚಿನ ಬ್ಲೌಸ್ನು ಇನ್ನು ಮನ್ಪೇರೆ ಲೈನಿಂಗ್ ಕುಲ್ಲಾರ ಅವಡು ಆ ಒಂದ್ ಸೈಡ್ ಲೈನಿಂಗ್ ಕುಲ್ಲ ಅಂದ್ರೆ ಈ ಸೈಡ್ ಜಾರ್ನ ಎತ್ ಪಿನ್ ಪಂಡಲ ಒಂಥರ ಬುಗ್ಗಲ್ ಹಾಕೊಂಡು ಅಂಚಪುರ ಎಪ್ಪುನು ಅಂಚನಕ್ಲೆಗ್ ಒಂದು ಎಡ್ಡೆ ಉಂಡು ಫಸ್ಟ್ಗೆ నేను పూరెక్లందు మనిపోయి కాటన్ పర మాస్ ఈజీ అదే సోక్లందు మనిపోలి ఈ ఇంచిన ಪುರ ಒಂಜಿ ಕುಂಟುಲು ಬರ್ಪ ಆ ಕುಂಟು ಬಂದಾಗ ನಮ್ಮ ಈ ಗಮ್ಮುಡು ಒಂಚೂರು ಮಂತದ್ದು ಬೊಕ್ಕ ಸ್ಟಿಚ್ ಮಂತನ ನಮಕ್ ಸ್ಟಿಚ್ ಮನ್ಪನಲಾಗ ಆಮೇಟಿ ಮಿಟು ಒಳ್ಳೆ ಜಾರುಜಿ ಸೋಕು ಸ್ಟಿಚ್ ಮಂತೊಂದು ಬೋಲಿ ಅಂಚ ನೂತು ಬೋಲಿ ನೆಕ್ಕು ಪುರ ಅಂಡಲ ಇದು ಏನು ಬಾಕಿದ ಅಂದ ಎಲ್ಲ ಅಂಚನೆ నేను ಪುರ ತೂಲಿ నేను ಪುರ ಏನು ಅಂಚನೆ ಗಮ್ಮುಡು ಫುಲ್ ಲೈನಿಂಗ್ ಫಿಕ್ಸ್ ಮಂತದನಿ ಬೊಕ್ಕನೆ ಸ್ಟಿಚ್ ಪಾಡ್ನೇನು ಗಮ್ಮುಡು ಫುಲ್ಲಾಗ ಹಂಚಾದು ಒಂಚೂರು ಈಸಿ ಆಪುನು ತೋಲೆ ಟ್ರೈ ಮನ್ಪ್ಲೆ ಇಂಚಂದು ಎರೆಗ್ಲಂದು ಆಗಿತ್ತಂಡ ಇಂಚ ಒಂದು ಮನ್ಪ್ಲೆ ದಿಸ್ ಮನ್ಪ್ಲೆ ಓಕೆ ಒಂದೊಂಜನ್ನ ಎಲ್ಲಿಯ ವೀಡಿಯೋ ಫಸ್ಟ್ಗಳ ಬಂಡೆ ಏರೆಗ್ಲ ವೀಡಿಯೋ ಸಬ್ಸ್ಕ್ರೈಬ್ ಬಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಕೊರಿಯರ ಮಾತ್ರ ಮರಪೋಚಿ ಒಂಜಿ ಲೈಕ್ ಕೊರ್ಲಿ ಓಕೆ ನೆಕ್ಸ್ಟ್ ವೀಡಿಯೋ ತೂಕ ಬಾಯ್